Welcome to my channel Crazy Sister. इनी नामा ಬೆಳ್ಳುಳ್ಳಿದ ಚಟ್ನಿ ಮಾಡ್ತದಲ್ಲ ಮಸ್ತ್ ಟೇಸ್ಟಿ ಆಗಿತ್ತು. ನಿಕ್ಲೆಗ ಇಷ್ಟ ಅಂದ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಇತ್ತೆ ನಮ್ಮತ್ತು ಕಾವು ಎಂಚ ಮಾಡ್ಕೊಂಡು ಬಲ್ಲಿ ನಮ್ಮತ್ತೆ ಬೆಳ್ಳುಳ್ಳಿದ ಚಟ್ನಿ ಮಾಡ್ತಂದುಲ್ಲ ಐಕು ಉದ್ದದ ಐನು ಮುಂಚಿಗೆ ಇರುವ ಬೆಳ್ಳುಳ್ಳಿದ ತಂದ ಒಕ್ಕ ಚೂರು ಪುಳಿ ನಿಕ್ಲೆಗ್ ಜಾಸ್ತಿ ಬೋರ್ಡಿತ್ತಂದ್ರೆ 10 ಮುಂಚಿಲದೆ ತೊಂದಲಿ ತೆಂಕು ಕಾಲಿ ಈತೆ ಬೋಡೈನಸ್ಕಾರ ನೀರು ಮಂತೊಂದುಲ್ಲೆ ನಮ್ಮತ್ತೆ ಎಣ್ಣೆ ಪಾಡ್ದ ಎಣ್ಣೆ ಪಂಡ ಜಾಸ್ತಿ ಎಣ್ಣೆಡೆ ಫ್ರೈ ಜಾಸ್ತಿ ಎಣ್ಣೆ ಪಾಡೋಡಾಪನು ನೀರು ಪಾಡ್ಯಾರ ಹೆಚ್ಚಿ ನೀರು ಪಾಡಂದೆ ಏತು ದಿನಲ ದೀವೊಲಿ ಚಟ್ನಿ ಮೂಜಿ ದಿನ ದೀವೊಲಿ ಫ್ರಿಜ್ ದೀಪುನ ಮಸ್ತ್ ದಿನಲ ದೀದು ಯೂಸ್ ಮಾಡ್ಕೊಳ್ಳಿ ಮತ್ತು ಮುಂಚೆ ಪಾಡ್ದು ಫ್ರೈ ಮಾಡ್ಬೋದ ಎಣ್ಣೆ ಒಂಚೂರು ಜಾಸ್ತಿ ಇತ್ತಂಡ ಎಣ್ಣೆ ಹಾಕ್ಕೊಂಡು ಎಣ್ಣೆಡೆ ಮನ್ಕೊನಿ ನೀವು ಮನ್ಕೊನಿ ನೀರು ಪಾಡ್ರೆ ಇಜ್ಜಿ ಬೆಳ್ಳುಳ್ಳಿ ಪುಳಿ ನೆನ್ಪಾಡು ಫ್ರೈ ಮಾಡ್ಕೊಡ ಮತ್ತೆ ಒಂಥರ ಬೆಳ್ಳುಳ್ಳಿ ಪುರ ಬ್ರೌನ್ ಕಲರ್ ಇದನ್ನದು ಈತಿ ಯಾವು ನಮ್ಮ ಈ ಎಣ್ಣೆನು ಐಕೆ ಯೂಸ್ ಮಾಡ್ತವ್ರು ಅದೇನಾಗ ನೀರು ಪಾಡ್ರೆ ಇಜ್ಜಿ ನಮ್ಮತ್ತೆ ಜಾರಕ್ಕೆ ಪಾಡ್ದು ನೀರು ಪಾಡಂದೇನೆ ಕಡೆಕ್ಕ ನೀರು ಯೂಸ್ ಮಾಡ್ತಾರಲ್ಲಿ ಜಾರಡು ಪುರ ನೀರಿಪ್ಪರಲ್ಲಿ ಖಾಲಿ ಎಣ್ಣೆ ಇತ್ತೆ ನಮ್ಮ ಎಂಚ ಫ್ರೈ ಮಾಡ್ತಾನ ಆಯ್ತಾ ಎಣ್ಣೆನು ಐಕೆ ಪಾಡ್ದು ನಮಕ್ ಕಾಂಡೆ ಗಂಜಿಗೆ ಪೂರ ಮಸ್ತ್ ಎಡ್ಡೆ ಹಾಕುನು ಮಸ್ತ್ ಟೇಸ್ಟ್ ಬರ್ಪುನು ಅಲ್ಲ ಉಪ್ಪು ಮೊದಲಿಗೆ ಏತು ತೂದು ಪಾಡಲಿ ಪಂಡ ಏತು ಬೋಡು ಆತು ತೂದು ಪಾಡಲಿ ನಮ್ಮ ಬೆಳ್ಳುಳ್ಳಿದ ಚಟ್ನಿ ರೆಡಿ ಆಂಡ್ ತೊಲೆಂದು ಗಂಜಿಗೆ ಪೂರ ಮಸ್ತ್ ಟೇಸ್ಟ್ ಜೋಕ್ಲೆ ಪೂರ ಮಸ್ತ್ ಇಷ್ಟ ಅವು ಪೂರ ಮಂತದಿಲ್ಲ ಟ್ರೈ ಮಂತ ತೂಲಿ ನನ್ನಲ ಚಟ್ನಿ ಸಣ್ಣ ಬೋಡ್ನಿತ್ನ ಸಣ್ಣ ಮಂತೂಲಿ ಎಂಕಿ ಈತಿ ಯಾವು ಅಂಚೆ ಈತು ಚಟ್ನಿ ಸಣ್ಣ ಮಂತೆ